ಅಲೆ ದಾಲೆಡ್ಡೆ ತುಜಿಗೆ ಚರ್ಮುರಿ ಮನ್ಪು ನಕಲು ಬಿಂತೀರ ಮೊಬೈಲ್ ದಂಡೆಡ್ ಮೊಬೈಲ್ ದೀತ ನಾನು ತಿನ್ನಕ್ಕೆ ಎರಡಲ್ಲ ಪಾತೆ ರುಚಿ ಡಿಸ್ಟರ್ಬ್ ಆಗ್ತದೆ. ಹಾಯ್ ಹಲೋ ನಮಸ್ಕಾರ. ನಮ್ಮ ಲೈಫ್ ಆಫ್ ತುಳುವಾಸ್ ಚಾನೆಲ್ಗೆ ಮಾತರೆಗಳ ಸ್ವಾಗತ. ಇನಿ ಎಂಕಲೊಂಜಿ ಐಟಮ್ ಮನ್ಪೊಡೊಂದುಲ್ಲ ಮಾತರೆಗಳ ಇಷ್ಟ ಆಯ್ನ ಚರ್ಮುರಿ ನೀನಿ ಎಂಕಲ್ ಮನ್ಪೊಡೊಂದುಲ್ಲ ನೆಟೆತ್ತು ಲೆನಿಕ್ಲೆಗ್ ಬರ್ಸ ಬರೊಂದಿಪ್ಪುನ ತೋಜೊಂದಿಪ್ಪು ಮಸ್ತ್ ಬರ್ಸ ಬರೊಂದುಂಡು. ಅಂಚ ಬರ್ಸದ ಟೈಮಡ್ ಒಂಜಿ ಕುಲ್ದ ಚರ್ಮುರಿ ತಿನ್ಕಪಂದು ಮನಸ್ಸಾಂಡು ಅಂಚ ಆಂಟಿ ಪಂಡೇರಿ ಮನ್ಪುಗಂತು ಅಂಚ ಇನಿ ಇತ್ತೆ ಎಂಕಲ್ ಚರ್ಮುರಿ ಮನ್ಪರೆ ಪಿದಡೊಂದುಲ್ಲ. ಸೊ ನಿಕ್ಲ ಬಲೆ ಎಂಕಲ್ ನಾಟಿಗೆ ಜಾಯ್ನ್ ಆದು ಎಂಕಲ್ ನಾಟಿಗೆನೆ ಚರ್ಮುರಿ ಮನ್ಪುನ ತೂಲೆ ಅಂಚನೆ ಚರ್ಮುರಿ ಬಂತು ನೀನು ತಿನ್ಪುನಲ್ಲ ತೂಲೆ ಪನೊಂದು ಇಂಥ ಬ್ಲಾಗ್ ನಾನು ಸ್ಟಾರ್ಟ್ ಮಂತೊಂದುಲ್ಲ. ಆ್ಯಂಡ್ 2 days ಆಂಡಿ ಆಂಟಿ ನಡೆ ಬತ್ತಿದ್ದು ನೆಟನೆ ಉಳ್ಳೆ ಇನಿ ಈವ್ನಿಂಗ್ ಅನಗ ನಮ್ಮೆಲ್ಲಡೆ ಪೋಪುನಿ ಯಾನು ಅಂಚ ಅದು ಯಾನು ಮಸ್ತ್ ಖುಷಿ ಇಟ್ಟುಲ್ಲೆ ಚರ್ಮುರಿ ತಿನ್ನರೆ ಅದೇ ಬಣ ಮಸ್ತ್ ಸಮಯ ಆಡು ತಿನ್ನಂದೆ. ತಾವು ವಿಡಿಯೋಗೂ ಮಾತ್ರ ನಾನು ವೆಲ್ಕಮ್ ಅಂತೊಂದುಲ್ಲೆ ಬಾಯ್ ಬಾಯ್ ಅತ್ ವೆಲ್ಕಮ್. ಮುಂಚಿದ ಬಡಿ ಮೂಲುಂಡು ಬಂಡೆ ಎಂಕ್ಲೆಗ್ ನೆಟೆ ಕರೆಂಟ್ ಇಜ್ಜಿ ಅಂಚ ಇಲ್ಲು ಫುಲ್ ಕತ್ತಲುಂಡು ಲೈ ಅಂಡಲ ಒಂಜಿ ಚರ್ಮುರಿ ಮಂತು ತಿನ್ಕಂದು ಎನ್ನೊಟ್ಟಿಗೆ ಗಗನ್ ಮಾತ್ರ ಒಪ್ಪುನಿ ಆತಂಬೆ ಚರ್ಮುರಿ ಮನ್ಪೆಲೆ ದಾದ ಮಾತ ಐಟಮ್ ಬೋಡು ಪಂದು ನಾನು ಫಸ್ಟ್ ಪನ ಒಂದುಲ್ಲ ನೀರುಳ್ಳಿ ಬೊಕ್ಕ ಒಂಜಿ 2 ಟೊಮೆಟೊ ದೆತ್ತೊಂದ ಬೊಕ್ಕ ಒಂಚೂರು ಕೊತ್ತಂಬರಿ ಸೊಪ್ಪು ಬೊಕ್ಕ ಒಂಜಿ ಕ್ಯಾರೆಟ್ ಬೊಕ್ಕ ಅಂದೆ ನಮ್ಮ ಊರ್ದನೆ ಕುಕ್ಕು ನಮ್ಮ ನೆಟನೆ ಇಲ್ಲದಲ್ಪ ಎತ್ತುಂಡು. ಸೊ ಅವೇನೆ ಕುಕ್ಕು ಎಂಕ್ಲೆ ಯೂಸ್ ಮಂತೊಂದುಲ್ಲ. ಸೊ ಈತ್ ಮಾತ ಯೂಸ್ ಮಂತದ್ದು ಎಂಕಲ್ ಐತ ಚರ್ಮುರಿ ಮನ್ಪುನಿ ಬೊಕ್ಕ ದೇ ಮುಂಚಿದ ಪೊಡಿ ಚಿಲ್ಲಿ ಪೌಡರ್ಗೆ ತೊಂದ ನೆಲಕಡಲೆ ಫಸ್ಟ್ ಗಿತ್ತ ನೆಲಕಡಲೆನು ನಮ್ಮ ಪುದುಪುಗ ಅಲ್ಲಿ ಕಂಚು ಮೆಲ್ಲಗಿತ್ತು ಚಂಚನೆ ಚುಮ್ಮಾಂಟಿಗೆ ಹಾಯ್ ಬಂದ ಅಭ್ಯಾಸ ಉಂಡ ಈ ಕಡೆ ಕಡೆ ಹಾಯ್ ಬಂದ ಡ್ರಿಂಕ್ಸ್ ಮಿಕ್ಸ್ ಫುಲ್ಲು ಮಾಡುವಾರ ಬೋಡಿ ತಿನ್ನ ಐಟಮ್ಸ್ ಮಾತ ಒಂದು ಕೊಚ್ಚಿದಾಂಡು ಟೊಮೆಟೊ ಈರುಳ್ಳಿ ಬೊಕ್ಕ ಕ್ಯಾರೆಟ್ ಕುಕ್ಕು ಈತ ಬಗ್ಗೆನ ಕೊಚ್ಚಿದಾಂಡು ಪೊಡಿ ಬಾಡ್ರಜ್ಜ ಪೊಡಿ ಮನ್ಪೆರಂಡು ಪೊಡಿ ಮನ್ಪು ಬಾಡ್ರೆ ಮೇರೆಗೆ ಆಂಟಿಗೆ ಅಂಕಲ್ ಬಂದು ಕೊರ್ನಿಗೆ ಅಂದ ಟೊಮೆಟೊ ಕ್ಯಾರೆಟ್ ಕುಕ್ಕು ನೀರುಳ್ಳಿ ಪೂರ ಒಂಜಿ ತೋಪು ಬಾಡ್ದು ಒಂಚೂರು ಉಪ್ಪು ರುಚಿಗೆ ಬೋಡೈನ ತುಪ್ಪು ಬೊಕ್ಕ ತೂದು ಪಾಡ್ಲೆ ನಿಕ್ಲು ಖಾರ ಅಂಡ ಸುಕ್ಕಾಪ ಇತ್ತೆ ಯಾವ ಬೊಕ್ಕ ತೂಕ ಪೊಡಿ ಮಾಡ್ತದೆ ಯಾಕಂದ್ರೆ ನಮ್ಮ ಫ್ರೈ ಮಂತದೆ ಜೀರಿಗೆ ಬೊಕ್ಕ ಕೊತ್ತಂಬರಿ ಐನಿತ್ತೆ ಒಂಜಿ ಪೊಡಿ ಮಂತ ಒಂದುಲ್ಲೇರು ಒಂದೇ ನಿಂತೆ ನಾನು ಐಕ್ ಮಸಾಲೆಗೆ ಪಾಡುನು ಇತ್ತ ಪೂರ ಮಸಾಲನ ಮಿಕ್ಸ್ ಮಾಡ್ಬೋದು ಕರೆಕ್ಟ್ ಅದು ಉಪ್ಪು ಮಾತ್ರ ತೂಲೆಗೆ ಸರಿ ಉಂಡ ಪೂರ ಮಿಕ್ಸ್ ಆಗಿ ಬೊಕ್ಕ
ಕೊತ್ತಂಬರಿ ಸೊಪ್ಪು ಎಣ್ಣೆ ಎಣ್ಣೆ ಪಾಡು ಇತ್ತೆ ಲಾಸ್ಟ್ಗೆ ಹತ್ತು ಎಣ್ಣೆ ಪಾಡು ಇತ್ತೆ ಒಂಜಿ ಎತ್ತು ಪಾಡುವಾರ ಚೂರು ಪಾಡು ಹಾಂ 2 ಸ್ಪೂನ್ ದಾತು ಎಲ್ಯ ಸ್ಪೂನ್ 2 ಸ್ಪೂನ್ ದಾತು ಎಣ್ಣೆ 2 ಸ್ಪೂನ್ ಪಾಡ್ಲೆ ಇಂಟ್ಲ ಅನ್ನಜಿ ಪಾಡ್ಯಾ ಮಸಾಲೆ ಶೋಕ್ ಆತನು ಮತ್ತೆ ಚರ್ಮುರಿ ಎಂಕುಲು 5 ಜನ ಉಲ್ಲ ಅಂಚ 5 ಲೋಟೆ ದಾತು ಕುರ್ಲರಿ ಪಾಡೊಂದುಲ್ಲ ಇತ್ತೆ ನಮ್ಮ ಫ್ರೈ ಮಂದಿನ ಕಡ್ಲೆನ್ ಪಾಡ್ದನೆಲ್ಲ ಕಡ್ಲೆ ಇತ್ತೆ ಮಾತವರ ಮಿಕ್ಸ್ ಮನ್ಪೋಡು ಕಂಪ್ಲೀಟ್ ಆದು ಗೊತ್ತಿತ್ತಿನ ಕುಲ್ತು 2 ನಿಕ್ಲೆ ಒಂದು ಕನ್ಫ್ಯೂಸ್ ಆವುದೆ ಪಂಡ ಪ್ರೊಸೀಜರ್ ಒಲ್ಪ ಆತನ ಅದಿಪ್ಪೋಳು ಅದೇ ಚರ್ಮುರಿ ಮನ್ಪುನಕುಲು ಮಿಂತಿ ಮೇರ್ ಲಾಸ್ಟ್ಗೆ ಬತ್ತೇರವೆ ಕಡ್ಲೆ ದಿನರೆ ಎಕಡೆ ಬಲೆ ಬನ ಅವತ್ತಿಜೀರು ಎಂಕಲ ಪೂರ ನ್ಯಾಚುರಲ್ ಅಂದೆ ಲೋಟೆಡೆ ಪೂರ ಪ್ಲಾಸ್ಟಿಕ್ ತಿಂಡ್ರೆ ಬೆಲ್ಲಿಗೆ ಐಕ್ ಲೋಟೆಡ್ ಸ್ಟೀಲ್ದ ಲೋಟೆಡ್ ಇಂಕಲ ಚರ್ಮುರಿ ರೆಡಿ ಆಂಡ್ ನನ್ನ ತಿನ್ಪುನಿ ತೂಕ ಟೇಸ್ಟ್ ಎಂಚೊಂಡುಂದು ಅಂಚತ್ತ ಐನ ಬತ್ತಲೆ ಪ್ಲೇಟ್ನೆ ಬತ್ತಲೆ ಮೆಲ್ಲ ಬಲ್ಲೆ ಮೆಲ್ಲ ಇರು ಇತ್ತು ರುಚಿ ಅಂಬೂರ್ವ ನೆಟ್ಟೆ ಬಲೆ ಹಾಂ ಪೋಲೆ ಅಂಕಲ್ ಗಗನ್ ಚರ್ಮುರಿ ರೆಡಿ ಕರೆಂಟ್ ಇಜ್ಜಂದ ಕತ್ತಲೆ ಮಾರೆ ಸೊ ಚರ್ಮುರಿ ರೆಡಿ ಆಂಡ್ ಇದನ್ನು ತಿನ್ಪ ಟೇಸ್ಟ್ ಎಂಚೊಂಡುಂದು ತೂಕ ಇಂಚಿಂತಲೆ ಅಲ್ಲೇ ದಾಲ್ ಎಡ್ಡೆ ಆತಿಜಿಗೆ ಹಾಂ ಎಕಡೆ ಕರೆಕ್ಟ್ ಮಿಕ್ಸ್ ಆತಿಜಿಗೆ ಐಕೆ ಮೇರೆ ಮಿಕ್ಸ್ ಮನ್ಪುಣಿ ಸೌಂಡ್ ಮಾತ ಬೈಜಿಗೆ ಕಡೆ ಚರ್ಮುರಿ ಮನ್ಪುನ ತಿನ್ನು ಎಂಕೋಲ್ಲ ವೀಡಿಯೋ ಮನ್ಪೆ ರಾವೊಂದಿಜ್ಜಿ ಪಾತದು ಐಕ್ ನೆಟ್ ಗುಯಲ್ದ ದಂಡೆಡ್ ಮೊಬೈಲ್ ದೀತೆ ನಂಗೆ ಇಷ್ಟ ಚರ್ಮುರಿ ನಾನು ಇಷ್ಟ ಅಂತ ಅಂತೀನಿ ನಿಂಗೆ ಮಾತಲ್ಲ ಇಷ್ಟ ಬೋಡ ನಿಕ್ಲೆಗ ವಿಜಿ ದುಂಬೆ ಪನ್ಪೆರು ನಿಕ್ಕಿತ ಪೋದವಳು ಎಡ್ಡೆ ಆಗ್ತಂಡವು ತಿನ್ಪುನ್ ಜೆಪ್ಪುನ್ ತಿರ್ಗು ನಾತೆಂದು ಅಂಚೆ ನಾವು ನೋಡಿ ಇಜ್ಜಿಂಡಲ್ಲ ಖಾರ ಅದು ಕುಕ್ಕುದ ಪುಳಿ ನೆಲಕಡಲೆ ಮಾತ ಸೇರ್ದು ಸೂಪರ್ ಆತು ನಿಗುಲ ಟ್ರೈ ಮನ್ಪುಲೆ ಬಸ್ಸದ ಟ್ರೈ ಮಾಡಿ ಮಾತ್ರ ತಿನ್ನಿಯರ ಖುಷಿ ಆಪು ಅಂಚ ಅದು ನಿಕ್ಲೆಗೆ ಚರ್ಮುರಿದ ವ್ಲಾಗ್ ಇಷ್ಟ ಆದಿಪ್ಪುಂದು ಏನೊಂದಿಲ್ಲ ಮಾತಾಡಕ್ಲ ಬಾಯ್ ದಪ್ಪಂಡೆ ನಾನೆಲ್ಲ ತಿಂದರೆ ಉಂಡು ನಾನು ತಿನ್ನಕ್ಕೆ ಎರಡಲ್ಲ ಪಾತೆ ರುಚಿ ಡಿಸ್ಟರ್ಬ್ ಆಗ್ತದೆ ಹಿಂಗೆ ಫೀಲ್ ಮಂತ್ ತಿನ್ನರುಂಡು ಆಯಿತು ನಾನು ಇಡ ವ್ಲಾಗನ್ನು ಮುಗಿಸೋದಿಲ್ಲ ಬಾಯ್.